guys, pure ನಮಸ್ಕಾರ ಪೂರೆಗೆ ಸ್ವಾಗತ. ಆಂಚನೆ ಅಪ್ಲ ಕುಷ್ಟುಪ್ಲೆ ಅಪ್ಲ ತೆಲ್ದುಪ್ಲೆ ಗೈಸ್. ಹಲೋ ಗೈಸ್, ನಮ್ಮ ವಾಟರ್ ಮೆಲನ್ ಜ್ಯೂಸ್ ಮಾಡ್ಬೇಕ ಭಯಂಕರ ದೊಂಬುಂಡು ಐತ ಪೊರ್ತು ನಮ್ಮ ವಾಟರ್ ಮೆಲನ್ ಜ್ಯೂಸ್ ಮಾಡ್ಬೇಕ. ಫಸ್ಟ್ ಕೊಂಚ ಪಾತ್ರೆ ದಿಕ್ಕ ಪಾತ್ರೆ ದಿನ ನೋಡಿದಕ್ಕೆ ದಾಯ್ತ ಮಾಡ್ಬೇಕ. ನಮ್ಗೆ ಬೋರ್ಡೇನ ನೀರು ಮೈಪುಗ ನೀರು ಮೈಪುಗ ನೀರು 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 ಭಯಂಕರ ದೊಂಬು ಗೈಸ್. ಈ ದೊಂಬುದ ಹೊರತು ನೀರು ಯಾರು ಅಯ್ಯೊಡ್ದಕ್ಕೆ ದಾಯ್ತ ಬಾಡ್ಕ ಬಣ್ಣ ನಮ್ಮ ಸಕ್ಕರೆ ಬಾಡ್ಕ ಸಕ್ಕರೆ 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 ಬಾಡ್ಕ ಸಕ್ಕರೆ ಪಾಡ್ದಂಡು ಸಕ್ಕರೆ ಪಾಡ್ನ ಹಿಡ್ದಕ್ಕ ಒಂದು ಕೈಲಿದ ತೊಂಗ ಗಟ್ಟ ಮಿಕ್ಸ್ ಆಗ್ಬಿಡು. ಹಲೋ ಗೈಸ್, ಒಂದು ರಾತ್ರಿ ಗುಣಂತದೆ ಇದೊಳೆ ಉಂತಲೆ ಚೂರು ಉಂತಲೆ ಲೊಕ್ಕಟೆ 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 ನಮ್ಮ ಬಚ್ಚಂಗ ಇಂಚದಿರೋದು ಇಂಚದಿರಿದು ಒಂಜಿ ಕತ್ತಿದೆ ನೋಡು ಇಂಚ ಮಾಡೋದು ತುಳೆ ಯಾ ತುಳೆ ಗೈಸ್ ಕೆಂಪು ಕೆಂಪು ಉಂಟು. ನಾನು ಇಂಚೊಂಡು ಹೋಗ್ತೀವಿ ನಮ್ಮ ಟಾನ್ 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 ಕೊಚ್ಚ ಕಚ್ಚ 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 ಎಂಚೊಂಡೋಗ ಓ ದೊಡ್ಡ ಚೀಪ್ ಉಂಟು ಗೈಸ್. ಕೆಲವು ಬಚ್ಚಾಗೆ ಚೀಪ್ ಉಂಟು ಪೈಸೆ ಹೊಡೆದು ನಷ್ಟ ವೇಸ್ಟ್ ಆಗ್ಬೋದು ಗೈಸ್. ಎಲ್ಲ ಇಶ್ಯೂ ಆತ ಪೂರೆಗಳ ಹ್ಯಾಪಿ ಇಶ್ಯೂ ಎಲ್ಲ ಇಶ್ಯೂ ಅಡ್ವಾನ್ಸ್ ಹ್ಯಾಪಿ ಇಶ್ಯೂ ಗೈಸ್. ಪೂರೆಗಳ la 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 నెట్ చీప్ అండి గైస్. బచ్చంగాయ జ్యూస్ ఈ దుంపుతో పడుతుంది బచ్చంగ జ్యూస్ పర్పడ ಬೆಸ್ಟ್ ಅಂಡ್ ಬೆಸ್ಟ್. ಏ ತಿಂದಲ್ಲ ಗೊತ್ತವೆ ಬಚ್ಚಂಗ ಬಚ್ಚಂಗ ಐತೆ ರೇಟ್ ಕಡಿಮೆ ಕಿಲೋಕ್ಕೂ 20 ರೂಪಾಯಿ ಜೋಡು ಇರುವ ಕೆಲವು ತಿಂಗಳು 15 ರೂಪಾಯಿ ಬಚ್ಚಂಗೆ ಜಾಸ್ತಿ ಇಪ್ಪು ನೋಡ್ಪ ಅಂತ. ಅಂಚನೆ ಬಚ್ಚಂಗಿ ಜ್ಯೂಸ್ ಮಂತ್ ಬರದಾಂಡ ಅಂಚನೆ ಬಚ್ಚಂಗಿ ಜ್ಯೂಸ್ ಎಂಚ ಮಾಡ್ಕೊಂಡು ಗೊತ್ತುಪ್ಪು ಆಡಲ್ಲ ಒಂಜಿ ವಿಡಿಯೋ ಮಂತ್ರೆ ಲಾಗ್ ಮಂತ್ರೆ. ಅಂಚನೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಲಿ. ಅಂಚನೆ ಸಿಂಪಲ್ ಆಯ್ನ ಬಚ್ಚಂಗಿ ಜ್ಯೂಸ್ ಪರದಾಂಡ್ ಭಯಂಕರ ದುಂಬುಲುಂಡು ಅಡುಂಟ ಪೂರ ಗುಡ್ ಬೈ ಅನ್ನೋದು ಎಲ್ಲದಕ್ಕ ಅಂಚನೆ ಪೂರ ಅಡ್ವಾನ್ಸ್ ಹ್ಯಾಪಿ ಯೂಸ್ ಪಡೊಂದು ಎಲ್ಲದಕ್ಕ ಗೈಸ್ ಬೈ ಬೈ.